ಅವೆ ಪಾಡ್ದವಲ್ಲ ದೊಂಬಕ್ಕೆ ಪಾಡ್ದವಲ್ಲ. ಹಲೋ ನಮಸ್ಕಾರ ಮಾತಾಡಿಕ್ಲ, ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಆಕ್ಚುಲಿ ಅಣ್ಣ ಇದು 8 ಗಂಟೆ ಸತ್ಯ ಪಂಪೆ ಫುಲ್ ದೊಂಬುಂಡಾವೇನಿ ಒಂಜಿ ಚೂಲ ಬರ್ಸ ಬೈದು ಇದು 8 ಗಂಟೆ ಬೈದು ಪಂಡ ಇದು 8 ಗಂಟೆ ಒಂಜಿ 10 ಕಾಲು ಅದನ್ನ ನನ್ನ ಕೂಲಿ ದೆಕ್ಕದಿಜೆ ರಜಾ ಆತ ಅಂಚ ಕುಂಟು ಚೆಂದ ಬೇನೆ ಹಾಕುಂಟು ತನೀಶ್ ಗೋ ಗೋ ದೊಂಬುಗ್ ನುಂಗರೆ ತನೀಶ್ ನೋ ದಾದೆ ಗೊತ್ತುನೆ ಇನಿ ದಾಲೈಜಿ ಬರ್ಸನೇಜಿ ತುಲೆಗೆ ದೊಂಬು ಬೈದುನು ಒಂಜಿ ಬರ್ಸ ತೂತುದು ಒಂಜಿ ತರ ಉಂದಾದಿತ್ತುಡು. ಸೊ ಇನಿ ದೊಂಬು ಬೈದುನು ರಜಾ ಕೊಡ್ತೇವೆ ಶಾಲೆಗೆ ದಾಯಿಗ್ ಪೊಕ್ಕಡೆ ಮನ್ಪರೆಗೈತೆ ಮೇಲೆ ಇಜಿ ರಜಾ ಕೊಡ್ತೇವೆ. ಇನ್ನಿತ ವಿಡಿಯೋ ಶುರು ಮನ್ಪುಗೆ ಇನ್ನಿತ ದಿನ ಏನು ದಾದ ಮಾತಾಡು ಏನು ಸಪೋರ್ಟ್ ಏನದು ಇನ್ನಿತ ದಿನ ಅಂದ್ರೆ ನಿಕನ್ನೊಟ್ಟು ಶೇರ್ ಮನ್ಪೆ ಬ್ರೇಕ್ಫಾಸ್ಟ್ ಆರ್ಡರ್ ಪಟ್ಟು ದಾದ ತನೀಶ್ ಸತ್ಯ ಬೇಲೆ ಇಚ್ಛೆ ನಮ್ಮ ಮಗಕ್ಕೆ ಬ್ರೇಕ್ಫಾಸ್ಟ್ ಆಂಡು ಬಜ್ಜಿಲ್ಲ ಆಂಡವೆ ಬಜ್ಜಿಲ್ಲ ಸಜ್ಜಿಗೆಲ್ಲ ಏನಿ ನನ್ನ ಮಧ್ಯಾಹ್ನದ ದಾಲ ಸ್ಟಾರ್ಟ್ ಆಗ್ತದೆ 10 ಕಾಲ ಆಂಡು ಅಯ್ಯ ಪೊಕ್ಕಡೆ ಬತ್ತು ಕಂಡಿ ಬೊಟ್ಟದು ಪೋಯ್ನಿ ಡಿಸ್ಟರ್ಬ್ ಮಲ್ಪುನೆ ನಾನು ಅಂಚ ಪೂರ ಶುರು ಮಲ್ಪೋಡು. ಫಸ್ಟ್ ಇತ್ತೆ ನಮ್ಮ ರೂಮಿಗೆ ಹೋದು ಕುಂಟು ರಡ್ಡು ದಿನ ದಿಂಚಿ ನುಂಗರೆ ಪಾಡ್ದಿನ ಫೈನಲಿ ನುಂಗುದು ನಾವೇನು ಪೂರ ರಪ್ಪ ದೆತ್ತದಿರೋದು. ಅಂಚ ರೂಮುನೊಂಜಿ ಸೆಟ್ ಮನ್ಪರೆ ಉಂಡು ರೂಮು ಕತ್ತಲೇನೆ ಆಲ್ಮೋಸ್ಟ್ ನಿಕುಲ್ ಕುಂಟು 2 ಮಿನಿ ಬಲ್ಪರ್ ಫುಲ್ ಮುಲ್ ಕಾಟುಡು ಇಡೀ ಕುಂಟುಂಡು నేను ಪೂರ ಇತ್ತೆ ಫೋಲ್ಡ್ ಮಂತದ್ದು ರಪ್ಪ ದಿಯೋಡು ರಪ್ಪ ಬೇಲೆ ಮನ್ಪೊಡು ಬೊಕ್ಕ ಕಿಚನ್ದ ಪೂರ ಬೊಕ್ಕ ಪೋಪೆ నేను ಫಸ್ಟ್ ಈ ಮಡ್ಪು నేను ಪೂರ ಫಿನಿಶ್ ಮಲ್ಪೆ ಅಂದೆ ಎನ್ನದೆ ಅಂಚ ಕತೆ ಇನಿ ಕೋಡೆನೆ ರಾತ್ರಿ ಕುಂಟು ನುಂಗುದು ನಿಜನ ಇನಿ ದುಂಬುಕ್ ಪಾಡ್ದು ಒಂಚೂರು ನೀಟ್ ಅದು ನನ್ನಲ್ಲ ಶೋ ಕೂಡ ನುಂಗತಲಿ ತುಲೆಗೆ ದೊಂಬು ಬತ್ತಿ ಕುಳ್ಳೆ ಆಸೆ ಆಪುನು ಕುಂಟರ್ದರೆ ಉಂಡು ಬೊಕ್ಕ ಅರ್ದು ಒಂಜಿ 12 o'clock ಆಪುನು ಅಪ್ಪಗ ಒಂತೆ ಕೆಲಸ ಅದಪ್ಪುನು ಅಪ್ಪಗ ಕುಲ್ದು ಬೇಗ ಅರ್ದದು ನುಂಗರೆ ಪಾಡ್ವೆ ಬೊಕ್ಕ ಬರ್ಸ ಬರು ಪನರೆ ಆಪುಜಿ ಇತ್ತೆ ಸದ್ಯ ಗುಂತದನು ಒಂಜಿ ಎಡ್ಡೆ ದೊಂಬುಂಡು ಕೆಲವು ಕುಂಟು ಪೂರ ಚಂಡಿ ಉಂಡು ಮುಲ್ಪ ನುಂಗರೆ ಪಾಡುಡಿತ್ತೆ. ಇನಿ ಎಂಕಲ್ನ ಇಲ್ಲಡು ಸ್ಪೆಷಲ್ ರೆಸಿಪೀಸ್ ಮಾತ ತಯಾರಿ ಆವೊಂದುಂಡು ದಾದ ಮಾತ ತಯಾರಿ ಆವೊಂದುಂಡು ಗೊತ್ತು ನೆನಿಕಲಿಗ್ ಕೋರಿದ ಪುಲಿ ಮುಂಚಿ ಕೋರಿದ ರೆಸ ಕೋರಿ ರೊಟ್ಟಿ ಉಂಡು ಬೊಕ್ಕ ನುಂಗೆಲ್ ಮೀನದ ಒಂಜಿ ರೆಸಿಪಿ ಚಟ್ನಿ ಪನ್ಪೆರಾಯ್ಕ್ ಡ್ರೈ ಆದುಪ್ಪುಂಡು ತಲೆ ಪೂರ ಪಾಡ್ದು ಮಲ್ಪೆರತ್ತೆ ಅವು ಯಾನ್ ದುಂಬು ಪೂರ ನುಂಗೆಲ್ ಮೀನ್ ಪೂರ ತಿನ್ನೊಂದಿತ್ತಜಿ ಬಟ್ ಇತ್ತೆ ರೀಸೆಂಟ್ ಅದು ಹೊರತು ಎಂಚ ಒಪ್ಪುನ್ ಟೇಸ್ಟ್ ಅಂದ್ರೆ ಟೇಸ್ಟ್ ಮಲ್ತು ತೂಯೆ ಅಪ್ಪಗ ಎಂಕ್ ಮಸ್ತ್ ಇಷ್ಟ ಅಂಡು. ಸೊ ಇತ್ತೆ ಆ ನುಂಗೆಲ್ ಮೀನ್ದೆಲ್ಲ ಪೂರ ತಿನ್ಪೆ ಚಟ್ನಿ ಗಿಟ್ನಿ ಪೂರ ತಿನ್ಪೆ ಎಂಗ್ ಮಸ್ತ್ ಟೇಸ್ಟ್ ದಾದ ಅಂದ್ರೆ ಎಂಕಿತ್ತೆ ರೀಸೆಂಟ್ ಅದು ಗೊತ್ತಾಯ್ನಿ ದುಮ್ಮೆಂಕ್ ಇಷ್ಟನೇ ಆವಂದಿತ್ತಿಜಿ ಬಟ್ ಆಯ್ತು ಸ್ಮೆಲ್ ಉಂಡತೆ ಅವು ಮಿನಿಕೆಂಡ ಎಂಕಿತ್ತೆಲ್ಲ ಇಷ್ಟ ಇಜಿ ಅವು ಇಲ್ಲಾಡು ಮಲ್ಪುನಾಗ ಇಡೀ ಸಚ್ಚ ಬ್ಯಾಡ್ ಸ್ಮೆಲ್ ಒಂಜಿತರ ಗಬ್ಬು ನಾರೊಂದು ಪುಣು ಆಯ್ತು ಸ್ಮೆಲ್ ಮಾತ್ರ ಸೈಸೊನ್ನರೆ ಆಪುಜಿ ಬಟ್ ತಿನ್ನರೆ ಮಸ್ತ್ ಟೇಸ್ಟಿ ಆದು ಪುಣು ಮ್ಯಾಂಗ್ಳೂರಿನೇ ಅದು ನುಂಗೆಲ್ ಮೀನ್ ತಿಂಜಿನ ಎಂಚಾತೆ ಅಂಚಾದಿತ್ತೆ ಪೂರ ಕಲ್ತಿದೆ ಎನ್ ಅಮ್ಮಗೆ ಆ್ಯಕ್ಚುಲಿ ಮಸ್ತ್ ಇಷ್ಟ ನುಂಗೆಲ್ ಮೀನ್ ಆರಿಗ್ ಫೇವ್ರೇಟ್ ಆರೊಂಜಿ ನುಂಗೆಲ್ ಮೀನ್ದ ಪುಚ್ಚೆ ಅನ್ಪನ್ನೋದು ಯಾತ್ ಇಷ್ಟ ಆರಿಗ್ ಯಾನ್ ಏನೊಂದಿತ್ತೆ ಮೇರೆಗ್ ದಾಯಿ ಐತಿ ಇಷ್ಟ ಒಂದು ಈತ್ ಬ್ಯಾಡ್ ಸ್ಮೆಲ್ ಬರ್ಪುನಂದು ಬಟ್ ಇತ್ತೆ ತಿನ್ನಿಬೋಕ ಎಂಕಲ ಗೊತ್ತಾಂಡು ವಾವ್ ಇಟ್ ಈಸ್ ಟೇಸ್ಟಿ ಅಂದು ಯಾನಿತ್ತೆ ಪುಲಿ ಮುಂಚಿಗೆ ಪೂರ ಮೊಲ್ ಕಡೆಯೊಂದುಲ್ಲೆ ಒಂದು ಪೂರ ರೆಸಿಪೀಸ್ ಸ್ಪೆಷಲಿ ಮ್ಯಾಂಗ್ಳೂರ್ದು ಅಥೆಂಟಿಕ್ ಫುಡ್ ಅನ್ಪನ್ನೋದ್ಯ ಅವೇನು ಪೂರೆ ನಮ್ಮ ಮದರ್ ಇನ್ ಲಾನೇ ಮಲ್ಪುನ್ ಯಾನ್ ಅದಕ್ಕೆ ಹೆಲ್ಪ್ ಮನ್ಫೆ ಕಡೆದು ಗಿಡದು ಪೂರ ಕೊರ್ಪೆ ಎಂಕು ಪೂರ ಪಂಡ ಎಂಕುಲು ಇಂಚಿನ ಪೂರ ಸ್ಪೆಷಲ್ ರೆಸಿಪೀಸ್ ಮಲ್ಪುನಾಗ ಸಾಮಾನ್ ಪೂರ ದೆಪ್ಪೊಡತೆ ಅಡಿಗೆಗೆ ಬೊಡಿತಿನ ಪೂರ ಒಂಚೂರು ಹೆಚ್ಚು ಕಡಿಮೆ ಆಪುಂಡು ಕೈಪುಂಡು ಅಂಚ ಪೂರ ಆಪುಂಡು ಐಗೋಸ್ಕರ ಯಾನು ತೊಂದರೆ ತೊನೋಜಿ ಶಿ ವಿಲ್ ಡೂ ಇಟ್. ಆ್ಯಂಡ್ ಇತ್ತೆ ಮಿಕ್ಸಿದ ಬಗ್ಗೆ ಒಂಚಿ ಪನ್ಪೆ ಮಿಕ್ಸಿ ಕಡೆನಾಗ ಎಂಕುಲು ಆಯ್ತಾ ಮುಚ್ಚಲಾಗ ಕೈದಿ ಓಡಾಪುನತೆ ಅಪ್ಪಗನಿಕುಲು ರೈಟ್ ಹ್ಯಾಂಡ್ ಯೂಸ್ ಮಲ್ಪುಲೆ ದಾಯ ಪಂಡ ಒಂದು ಎನ್ನನೇ ಒಂಜಿ ಫೀಲಿಂಗ್ ಅಂದಲ್ಲ ಆಯ್ತ ಬಗ್ಗೆ ತೆರಿಯೊಂದುಜಿ ಜಸ್ಟ್ ಪನೊಂದುಲ್ಲೆ ಅವು ವೈಬ್ರೇಟ್ ಆಪುನತೆ ಮಿಕ್ಸಿ ಅವು ಡೈರೆಕ್ಟ್ ಆಯ್ತಾ ವೈಬ್ರೇಷನ್ ಹಾರ್ಟಿಗೆ ಟಚ್ ಆಯ್ಲೆಕ್ಕ ಆಪುನು ಅಂಚಾದಿ ಆನ್ ರೈಟ್ ಹ್ಯಾಂಡ್ ಯೂಸ್ ಮನ್ಫೆ ರೈಟ್ ಹ್ಯಾಂಡ್ ಇಡ್ಲ ಒಂಚೂರು ಹಾರ್ಟ್ ಮುಟ್ಟ ವೈಬ್ರೇಷನ್ ಪೋಪುಂಡು ಬಟ್ ಕಂಪೇರ್ ಮಲ್ತುಂಡ ಲೆಫ್ಟ್ ಹ್ಯಾಂಡ್ ಡೈರೆಕ್ಟ್ ಪೋಪುಂಡು ರೈಟ್ ಹ್ಯಾಂಡ್ ಇಂಡೈರೆಕ್ಟ್ ಆಗಿ ಪೋಪುಂಡು ಅಂದಾತೆ ಸೊ ನಿಕುಲ ರೈಟ್ ಹ್ಯಾಂಡ್ ಯೂಸ್ ಮಲ್ಪುಲೆ ಮಿಕ್ಸಿ ಪತ್ತಿನಾಗ ಓಕೆ ಕೋರಿ ಮಂತೊಂದುಲ್ಲೆ ಓಕೆ ಕೋರಿ ಮಂತೊಂದುಲ್ಲೆ ಬೊಕ್ಕ ಮಂತೆ ಮಧ್ಯಾಹ್ನ ಅಷ್ಟರಲ್ಲಿ ಅವ ಒನೆಸ್ಟ್ ಟೈಮ್ ಆತಿಜಿ 10 ಆವ ಕೊರ್ತೆ ಮಂತದಾವೆ ಅರ್ಧ ಒಂಜಿ ನಿಮಿಷ ಅರ್ಧ ಕಡೆದ ಆಂಡ್ ಕೋರಿದ ಅರೆಪು ನನ್ನಲ್ಲ ಅರ್ಧ ಬಾಕಿ ಉಂಡಲೆ ಮುಲ್ಪೂರ ಒಂದೇನು ಕಡೆಯರ ಉಂಡು ಈ ಮಿಕ್ಸಿ ಉಂಡತೆ ಮಿಕ್ಸಿಡಿ ಬೇಗ ಹಾಪುಂಡು ಮಾತ್ರ ಐಕ್ ಬೇಗ ಬೆಚ್ಚ ಹಾಪುಂಡು ಪುಗೆ ಬರೋದುಂಡು ಇತ್ತೆ ಅಗ್ನಿಕಲಿಗೆ ತೊಚ್ಪಾವೆ ಬೋಡ ತುಲೆ ಪುಗೆ ಬರೋದುಂಡು ಆತ ಬೆಚ್ಚ ಆಗ್ತದೆ
ತೋಜುದ ಅಲ್ಲೇ ಪುಗೆ ಆತು ಬೆಚ್ಚ ಅಂತದ್ದು ಸೆಕೆಂಡ್ ರೌಂಡ್ ಕಡೆ ಉಂಡು ಮಾತ್ರ ದಾದ ಮನ್ಪುಂಡು ಈಗ ಕಡೆತೆ ಬೊಕ್ಕನಾಗ ಕೋರಿ ಪೂರ ಕ್ಲೀನ್ ಆತುಚಿ ಅವೆಲ್ಲ ಕ್ಲೀನ್ ಮಾಡ್ತಾರೆ ಊರ್ದ ಕೋರಿ ಮತ್ತೆ ಪಾಡೋ ಒಂದಿಲ್ಲ ಮಿಕ್ಸಿಗೆ ಮನೆ ಪುಚ್ಚೆ ಗುಪ್ಪದ್ರ ಕೊರೊಚ್ಚಿ ಬುಡು ತನೀಶ್ ಲೀವ್ ನೋ ಬ್ಯಾಡ್ ಹ್ಯಾಬಿಟ್ ತನೀಶ್ ಬುಡು ಅವ್ರು ಓದಿದ್ದಿಲ್ಲ ಬುಡು ಐಕ್ ಹಿಂಸೆ ಆಪುಂಬಲ್ಲ ಅಂಚ ಪತ್ತುಂಡು ಐಕ್ ಇಷ್ಟ ಇಜ್ಜಿ ಪತ್ತು ನಾ ಪೂರ ಬುಡು ತನೀಶ್ ಭದ್ರ ಎಂಬಿಗೆ ದಹಾಯಿ ರಜಾ ಕೊಡ್ತಾರೆ ಈ ಜೋಕುಲಿಗೆ ಅರ್ಥ ಪೂಜೆಗೆ ನೀ ಬರ್ಸಲ್ಲ ಇಜ್ಜಿ ಕವೇ ಬೇಜಾರು ಬರ್ಸ ಇಜ್ಜಿ ರಜಾದಾಯಿ ಕೊಡ್ತಿರೋದು ಟೆಸ್ಟ್ ಸ್ಟ್ಯಾಂಡೆಲ್ಲ ಮುಗಿದ್ವಿ ನೀರು ಅಡ್ಡೆಲ್ಲ ಒಟ್ಟಿಗೆ ಕೊಡ್ಪೇರಿ ಬಂಪರ್ ಆಫರ್ ತನಿಷಿಗೆ 2 ಸಬ್ಜೆಕ್ಟ್ಲ ಒಟ್ಟಿಗೆ ಸೊ ಎಲ್ಲೇ ಕೊಡ್ಪೇರಿ ಕಾಂಡೆ ಒಂಜಿ ಸಬ್ಜೆಕ್ಟ್ ಮಧ್ಯಾಹ್ನ ಒಂಜಿ ಸಬ್ಜೆಕ್ಟ್ ರೆಡಿ ಇಲ್ಲೇ ಓದುದು ಸೊ ಇದೆಲ್ಲ ಆತು ಓದವ್ರಲ್ಲಿ ಇಜ್ಜಿ ಜಸ್ಟ್ ಅವ್ರ ಇಂಚ ಪೇಜ್ ಟರ್ಮ್ ಅಂತ ಗ್ಲಾನ್ಸ್ ಬಂದ್ಬಿಟ್ಟು ನೋಡಿ ನಿರ್ವೆ ಓಕೆ ಲೆಟ್ಸ್ ಸ್ಟಾರ್ಟ್ ದ ಸೆಕೆಂಡ್ ರೌಂಡ್ ನಾವ್ ಒಂಜಿ ಜನಕ್ಕೆ ಬೇತೆ ಬೇಲೆನೆ ಇಜ್ಜಿ ಅಂಡೆ ದಾದಾ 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 ನೆಲ್ಪ ನೀಕು ನೆಪ್ಪು ಬೇಲೆ ಜನಿಕ್ వీలంతుల డింగ్ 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 పందులు డింగ్ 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 అలా కూపర్ బత్తిని కూపర్ బత్ షట్ దాదా ఉమ్మడి బాయని ఈ ಬರ್ಸ ಗೆಂಚಿನ ಇಂಚಿ ಪೂರ ಬರ್ತದೆ ಎಣ್ಣೆ ಎಂಕೆ ಬತ್ತು ಚುಚ್ಚುಡು ಓಯ್ ಮುಸುಂಟು ನೋಡ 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 ಇಷ್ಟು ಚಂದ ಉಂಟು ಏಯ್ ಖುಷಿ give that to me all undu alkondople ಸಮಸ್ಯೆ ಏನಂದ್ರೆ ಬಿಡ್ಬೇಕಂತೆ ಅದು ಸಮಸ್ಯೆ ಇತ್ತೆ ದೀಪ ಪತ್ತದಾಯ್ಕ ಬಿಟ್ಟೆ 6:30 ಇತ್ತೆ ಬುಡ್ ಪೂಜಿ ಹಠ ಮನ್ಪುನು ತಾನಿಶೆ ಹಠ ಮನ್ಪೂಜೆ ಹಠ ಮನ್ಪುನು ಬ್ಯಾಡ್ ಖುಷಿ ಬ್ಯಾಡ್ ನೋ ಕೀಪ್ ಕ್ವೈಟ್ keep quiet no bad no ಖುಷಿ no ಓಡಿಗೆ ಉಂಡು ಆನಂದ no ಅಂದ ಕೋಲ್ ಉಂಡು ತನಿಷ್ ಕೋಲ್ bad girl ಖುಷಿ no shh no be silent ತುಕ್ಕ ಏರೋ ಗಲಾಟೆ ಮಾಡ್ತೀನಿ ಏರೋ ಎಂಚೋ ಸೈಲೆಂಟ್ ಆಯ್ನಿತ್ತೆ ತೂಲಗೆ ಬಯ್ಯ ಆದೇ ಬುಂಡು ಸೊ ಇತ್ತೆ ಯಾನು ದೀಪುನ ಸಮಯ ಅಲ್ಪ ಐತೆ ಕಾಂಡೆ ಪೂರ ಊದು ಬತ್ತಿದಿ ಇದು ಫೆರತೆ ಆಯ್ತು ಪೂರ ಬೂದಿ ಬೂದುಪುಂಡು ಸೊ ಅಂಚಾದ ಅವೆನ್ ಪೂರ ಕ್ಲೀನ್ ಮಲ್ತೊಂದುಲ್ಲೆ ಆ ವಾಯ್ ಬೊಕ್ಕ ದೀಪುನು ಮನಸ್ಸಿಗೆ ಖುಷಿ ಆಪುಂಡು ಬಯ್ಯಡೊಂಜಿ ದೀಪ ಪತ್ತೊಂದಿತ್ತಂಡ ದೇವರನ ಕೋನೆಡು ಅವೆನ್ ತೂನಗನೆ ಮನಸ್ಸು ಖುಷಿ ಆಪುಂಡು ಕೆಲವೆರೆಗೆ ಆಪುಂಡು ಎಂಕ ಆಪುಂಡು ನಿಕಲೆಗೆ ಆಪುಂಡು ಐಜ ಗೊತ್ತುಜಿ ಅಂಚೆ ನೀನು ಗುರುವಾರ ಆತೆ ಗುರುವಾರ ಯೂಶಲಿ ಅಂತಾರೆ ಕೆಣ್ಣೆ ಪೂರ ಪಾಡ್ದು ಮೇಪುಜಿ ಯಾನ್ ಕೆಲವೊಂಜಿ ವಿಷಯ ಏನ್ ಪೂರ ಪನ್ಪೆ ಅವ್ ನಂಬೋಡ ಬುಡೋಡ ಅವ್ ನಿಕಲೆಗೆ ಬಿಡ್ತೀನಿ ಅಂಚಿನ ವಿಷಯ ಗುರುವಾರ ಯೂಶಲಿ ಅಂತಾರೆ ಕೆಣ್ಣೆ ಪಾಡ್ದು ಮೀಪುಜಿ ದಯಪಣ ಕೆಲವೇರು ಮಲ್ಲಕುಲ್ ಪನ್ಪೇರು ಗುರುವಾರ ತರೆ ಕೆಣ್ಣೆ ಪಾಡ್ದು ಮೀಂದ ಗುರುಬಲ ಕಡಿಮೆ ಆಪುಂಗೆ ಅಂದು ಯಾನು ಪೂರ ವಿಷಯಲ ನಂಬುಜಿ ಬಟ್ ಕೆಲವೊಂಜೆ ನಂಬೋಡು ಆಪುಂಡು ಈ ವಿಷಯದ ಆಯೆ ನಂಬೆ ಪಂಡ ವರ್ಡ್ ಉಂಡತೆ ಸ್ಟೇಟ್ಮೆಂಟ್ ಗುರುಬಲ ಕಡಿಮೆ ಆಪುಂಗೆ ಅನ್ಪನ್ನಾಗ ಒಂಜಿ ತರ ಟೆನ್ಷನ್ ಆಪುಂಡು ಅದಕ್ಕೋಸ್ಕರ ನಮ್ಮ ಲೈಫ್ಡ್ ಗುರು ಒಂಜಿ ಸ್ಟ್ರಾಂಗ್ ಆದಿತ್ತನೆ ಎಂಕಲ್ನ ಪೂರ ಕೆಲಸ ಎಲ್ಲ ಸಕ್ಸಸ್ ಆಪುಂಗೆ ಸೊ ಅಂಚಾದ ಅವು ಒಂಜಿ ಸ್ಟೇಟ್ಮೆಂಟ್ ಪನ್ನಾಗ ಎಂಕ್ ಪೋಡಿಗೆ ಆಪುಂಡು ಅದಕ್ಕೋಸ್ಕರ ಬಟ್ ಇನಿ ಅಂತಾರೆ ಕೆಣ್ಣೆ ಪಾಡ್ದು ಮೀಯೆ ಇನ್ನೊಂಜಿ ಮಾಫಿ ಗುರುವಾರ ಅಂತ ಪನೋಲಿ ದಾಯ ಪಂಡ ಎಂಕ್ ದಾದನ ಒಂಜಿ ಪೂರ ತಾರೆ ಪೂರ ಕಿರ್ಮಿಲೆಕ ಪೂರ ಆವೊಂದಿತ್ತು ಇರಿಟೇಷನ್ ಆವೊಂದಿತ್ತು ಅದಕ್ಕೋಸ್ಕರ ದಾದ ಮಲ್ತೆ ಪಂಡ ಇನ್ನು ಒಂಜಿ ಮಲ್ಲ ಇಜ್ಜಿ ಎಂಕ್ ಇರಿಟೇಷನ್ ಸೈಸುನ ರ್ಯಾಪುಜಿ ಅಂತ ತರೆಕ್ ಎಣ್ಣೆ ಪಾಡ್ದು ಶೋಕುಟ್ ತರೆಕ್ ಮೀಯೆ ಎಣಿತ್ತೆ ಎಂಕ್ ಸಮಾಧಾನ ಆವೊಂದುಂಡು ತನಿಷತೆ ದಾದ ಮಲ್ತೊಂದುಲ್ಲೆ ಪಂಡ ಶಂಕ ಓದೊಂದುಲ್ಲೆ
7:30 ಗಂಟೆ ಆತನು ಯಾನತ್ತೆ ಕಾರ್ಡ್ ಕುಲ್ದೆ ಆ್ಯಕ್ಚುಲಿ ಯಾನ್ಲ ಮೇರ್ಲ ಒಂಜಿ ಕಡೆ ಬೈದ 6 ಜತ್ತದಿರಿ ಯಾನ್ ಜತ್ತದಿಜಿ ನೆಕ್ಸ್ಟ್ ಪೊಪ್ಪೈತೆ ಅಲ್ಪ ಚಪ್ಪು ಯಾನು ದಾದನ ತೆತ್ತೊನರಿ ಇತ್ತನ್ ಕೆಲವೊಂಜಿ ಐಟಮ್ಸ್ ತೆತ್ತೊನರಿ ಇತ್ತನ ಅಂಚ ಅದು ಎಂಕುಲು ಇರುವೆ ಬೈದೈತೆ ತನಿಷು ನಿಲ್ಲಡ್ ಬುಡ್ದು ಬೈದೆ ಗೊಬೋಂದಿಲ್ಲೆ ಒಂಜಿ ಉಂಡಾಯನ ಇಡೀ ದಿನ ಅವೆನ್ ಟೇಬಲ್ ಪಾಡ್ದು ಗೊಬ್ಬೊಂದು ಫ್ಯಾನ್ ತೊಚ್ಪಾದೆ ಎನಿಕಲೆಗ ಅವು ನೀರಿಗೆ ಪಂಡ ಮಲ್ಲ ಹಾಪುಣತೆ ಒಂಜಿ ಜೆಲ್ಲಿದ ಲೆಕ್ಕ ಹಾಪುಣತೆ ಐಟ್ ಗೊಬ್ಬೊಂದಿಲ್ಲ ಎನ್ಸ್ಬಿಡ್ದು ಸೀದಾ ಬತ್ತೆ ಅನು ಸೊ ಇನ್ನಿತ ದಿನ ಎನ್ನ ಇಂಚ ಇತ್ತುಂಡು ಮಧ್ಯಾಹ್ನ ಮುಟ್ಟ ಕುಕ್ಕಿಂಗ್ದ ಗಡಿ ಬಿಡಿ ಬೊಕ ಮಧ್ಯಾಹ್ನ ಒಂಚೂರು ಟೈಮ್ ಫ್ರೀ ಇತ್ತಣಿನಿ ಅಂಚ ಒಂಚೂರು ಆರಾಮ್ ಅದು ರೂಮುಡ್ ಲೈಟ್ ಪೂರ ಆಫ್ ಮಲ್ತದೆ ನಾತಿಗೆ ಅನ್ನೋ ಜೊತೆ ಒಂದು ಜೈದಜಿ ಪಂಡ ಮೊಬೈಲ್ ತೂವೊಂದು ಒಂಜಿ ಟೈಮ್ ಸ್ಪೆಂಡ್ ಮಲ್ತೆ ರೆಡ್ ತೋಜೊಂದುಲ್ಲೆ ಆನಿಕಲೆಗೆ ಇನ್ನ ಬರೀಟಿಂಕಲ ಕಾರ್ದ ಬರೀಟ್ ಒಂಜಿ ಕಾರ್ ಉಂಡು ಬ್ರೇಕ್ ಪಾಡ್ದು ಅಂತದಿರ ಐತ ಬ್ರೇಕ್ದ ರೆಡ್ ಲೈಟ್ ಎಲ್ಲ ಮೋನಿಗೆ ಬಿಡ್ತು ರೆಡ್ ಲೈಟ್ ತೋಜೊಂದುಲ್ಲೆ ಬೊಲ್ಪುಂಡು ಎಡ್ಡೆ ಬೊಲ್ಪುಂಡು ಬೊಕ್ಕ ಪಿದಾಯ್ ಒಂಚೂರು ಪನಿ ತೋಂದುಂಡು ಅಂಚೆ ಅಂಜತ್ತಿಜಿ ಆರ್ನ ದಾದಾನ ಬೇಲೆ ಆಯ್ಕೋಸ್ಕರ ಆರೆ ಪೋಯೇರು ಯಾಂದೆಲ್ಲ ಸ್ಪೆಷಲ್ ಅದು ಪೂರ ಪಿದಾಡ್ದು ಚಿಲ್ಲದೊಡ್ರು ಅಷ್ಟೇ ಬೈದೆ ಇಲ್ಲಿಯೋ ಬೇಲೆ ಆತೆ ಹಾಫ್ ಆನ್ ಅವರ್ದ ಬೇಲೆ ಆತೆ ಅಂಚ ಸೀದಾ ಬತ್ತೆ 2 ಸಡನ್ ಅದ್ಲೆತ್ತೆ ಇರ್ಬಲ್ಲ ಅಂತ ಅಂಚ ಇದು ಇಲ್ಲಕ್ಬೋದು ಆ್ಯಕ್ಚುಲಿ ನುಪ್ಪುದು ಇದು ಬೈದೋಡ್ಯಾನು ಮಲ್ಲೇಜಿ ಒಂಜಿ 8:30 9 o'clock ಅಂಡಲ್ಲ ಮಲ್ಲೇಜಿ ದೀವೋಲಿ 5 minutes ಕುಕ್ಕರ್ ಹಿಡ್ದಿಂದ 5 minutes ನುಪ್ಪ ಅಪ್ಪ ನಾವು ಬೊಕ್ಕನೆ ಪೊದ್ದೀಪೆ ಅನ್ ಸೊ ದ್ಯಾಟ್ಸ್ ಆಲ್ ಆ್ಯಂಡ್ ಸ್ಪೆಷಲಿ ಇತ್ತೆ ಕಾರ್ ಹಿಡ್ದಾಯ ಪಾತಿರೊಂದುಲ್ಲೆ ನಿಕ್ಕಲ್ ನೋಟುಕುಲೊಂದು ಪಂಡ ವಿಡಿಯೋ ಎಂಡ್ ಮಲ್ತದಿತ್ತು ಜಿಯಾನ ಆಯ್ಗೋಸ್ಕರ ಸೊ ದ್ಯಾಟ್ಸ್ ಆಲ್ ಫಾರ್ ಟುಡೇ ಪಿರತಿಕ್ಕು ಆಯ್ನ ಅದು ಬೇಕಾ ಬೊಕ್ಕೊಂಜಿ ಪಸತಾಯಿನ ವಿಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಟೇಕ್ ಕೇರ್ ಮಾತೆಲ್ಲ ಆ್ಯಂಡ್ ಬಾಯ್